ಆಯ್ ಒಂಜಿ ಆನ್ಲೈನ್ ಬೇಲೆ ತುದ್ದಿತ್ತೆ ಐಕೆ ಅಪ್ಲೈ ಮಂತಿ ಬೊಕ್ಕ ಆಗ ಬೇಲೆ ರಿಜಿಸ್ಟರ್ ಮನ್ಪೆರೆ ಅಂಚೆ ಅಂಚೆ ಬತ್ತ ಪಂಡೇರು ಲಾಸ್ಟ್ ಮೂಜಿ ಸಾವಿರ ಕಟ್ಟೋಡು ಪಂಡೇರು ಅಂಚೆ ಮೂಜಿ ಸಾವಿರ ಕಟ್ಟಿ ಮೂಜಿ ಸಾವಿರ ಕಟ್ಟದು ಅಪ್ಲೈಗೆ ರಿಜಿಸ್ಟರ್ ಮತ್ತು ಮನ್ಪೊಡು ಪಂಡೆ ರಿಜಿಸ್ಟರ್ ಮತ್ತು ಮನ್ಪೊಡೆಗೆ ನಂಬರ್ ಪಡೋಡು ಕೋಡ್ ಪಡೋಡು ನಿಕ್ಲ ಐ ಡಿ ಪೂರ ಬರೋಡು ಪಂಡೇರು ಐಕ್ ಮತ್ತು ಒಂಚೂರು ಕಾಸು ಆಡೋಣ ಒಂಜಿ ಸಾವಿರ ಎಕ್ಸ್ಟ್ರಾ ಪಾಡಿ ಒಂಜಿ ಸಾವಿರ ಒಟ್ಟಿಗೆ 4,000 ಪಾಡಿ ಪಾಡ್ದು ಬೇಲೆ ಎಲ್ಲದಕ್ಕೆ ಸ್ಟಾರ್ಟ್ ಮಾಡ್ದು 1 ವಾರ ಕರೆಂಟ್ ಒಂಜಿ 4 ಲಕ್ಷ ಸ್ಟಾರ್ಟ್ ಆಗ್ತಿ ಬಕ್ಕ ಆಗ ಮೆಸೇಜ್ ಮಂತಿ ಅಂಚೆ ಇಂಕ ಕೆಲಸ ಆವಡು ಅಂಚೆ ನಿಕ್ಲು ಪಂದಿತ್ತಾರೆ ಅಂಚೆ ನಿಕ್ಲಿಗೆ ನೆಕ್ಸ್ಟ್ ಪ್ರೂಫ್ ಕೊರ್ಪ ಅಂಚೆ ಪೂರ ಪಂಡೇರು ಪ್ರೂಫ್ ಮತ್ತು ಕೊರ್ಪ ಒಂದು 1 ವಾರ ಕರೆದು ಐ ಡಿ ಒಂಜಿ ನಂಬರ್ ಬರ್ತಾನೆ ಐ ಡಿ ನಂಬರ್ ಬತ್ತಿವಕ್ಕ ನಿಕ್ಲೆ ಬೇಲೆ ಜಾಯ್ನ್ ಆಯ್ರೇನ 2 ದಿನ ಜಾಯ್ನ್ ಆಗಲಿ ಪಂಡೇರು ಜಾಯ್ನ್ ಆದ ಲ್ಯಾಪ್ಟಾಪ್ ಮತ್ತು ಯೂಸ್ ಮನ್ಪೊಲಿ ಪಂಡೇರು ಅಂಚೆ ಲ್ಯಾಪ್ಟಾಪ್ ಮತ್ತು ಕಾತು ಕುಲ್ಲಿ 1 ವಾರ ಕರೆಂಟ್ 1 ವಾರ ಕರೆಂಟ್ 1 ತಿಂಗಳು ಕರೆಂಟ್ ಸ್ಟಾರ್ಟ್ ಆಗ್ತದೆ ಐದು ಪಕ್ಕ ಒಂಚೂರು ಮೆಸೇಜ್ ಮತ್ತು ಕಿರಿಕಿರಿ ಮಂತಿ ಇಂಕ್ಲೆ ಬೇಲೆ ಆವಡು ಅರ್ಜೆಂಟ್ ಆವಡು ಪಂಡು ಐದು ಪಕ್ಕ ನಿಕ್ಲೆ ಸದ್ಯಕ್ಕೆ ಸೂನದು ಕೆಲಸ ತಿಕ್ಕೊಂಡು ಅಂಚ ನಿಕ್ಲೆ ಮಂಡೆ ವೆಚ್ಚ ಮನ್ಪುಡ್ಚಿ ಪಂಡು ಬೇಲೆಗೆ ಜಾಯ್ನ್ ಆಯ್ರೆ ನೆಕ್ಸ್ಟ್ ಡೇ ಜಾಯ್ನ್ ಆವಡು ಪಂಡೇರು ಅಂಚೆ ಜಾಯ್ನ್ ಆಗಿ ಬೊಕ್ಕ ಜಿಮೇಲ್ ಮತ್ತು ಮಲ್ಪೆರೆತ್ತಾನೆ ಡಾಟಾ ಎಂಟ್ರಿ ಅಂಚೆ ಕೆಲವು ಕೆಲಸಗಳಿತ್ತಂಡು ಜಿಮೇಲ್ ಅವು ಮತ್ತು ಮತ್ತು ಸೆಂಡಿಂಗ್ ಮಂತೆ ಅಂಚೆ ಮಂತೆ ಸಂಬಳ 2 ತಿಂಗಳು ಕರೆಂಟ್ 3 ತಿಂಗಳು ಸಂಬಳನ ಆಯ್ತು ಲಾಸ್ಟ್ ಆಗಿ ಕಿರಿಕಿರಿ ಮಂತ್ ಫೋನ್ ಕಾಲ್ ರಿಸೀವ್ ಇಜ್ಜತ್ತ ಮೆಸೇಜ್ ನೆರೆದಾದು ನಿಕ್ಲು ಪೆಂಡಿಂಗ್ ಉಂಡು ಆ ಬೇಲೆ ಪೆಂಡಿಂಗ್ ಉಂಡು ಈ ಬೇಲೆ ಪೆಂಡಿಂಗ್ ಉಂಡು ಅಂಚೆ ಪೂರ ಪಂಡೇರು ಲಾಸ್ಟ್ಗೆ ಈ ಬೇಲೆನ ಬಡ್ಚಿ ಪಂಡು ಆ ಬೇಲೆನ ಬಿಡ್ದು ಬಿಡಿ ಲ್ಯಾಪ್ಟಾಪ್ನ ಆಫ್ ಮಾಡಿ ಮನೆ ಬಂದ ಕುಲ್ಲಿ ಮೂಜಿ ಸಾವಿರ ನೀರಿಗೆ ಪಡ್ನ ಬಸ್ ಮಾಡಕ್ಕೆ ಆದ್ಕೊಂಡು. ನಮಸ್ಕಾರ ಮಾತೇರಿಗಳ ಆನ್ಲೈನ್ ಜಾಬ್ ನಿಕ್ಲೆ ಮಾತೇರಿಗಳು ಗೊತ್ತು. ಆನ್ಲೈನ್ ಬಿಸ್ನೆಸ್ 1 ವಾರದಲ್ಲಿ 18,000 ಗಳಿಸಿ, 1 ವಾರದಲ್ಲಿ 24,000 ಗಳಿಸಿ, ವಿಡಿಯೋ ಮಾಡಿ ಹಣ ಗಳಿಸಿ, ವಿಡಿಯೋ ನೋಡಿ ಹಣ ಗಳಿಸಿ, ಮೆಸೇಜ್ ಮಾಡಿ ಹಣ ಗಳಿಸಿ, ಮೆಸೇಜ್ ಓದಿ ಹಣ ಗಳಿಸಿ ಬಕ್ಕದಾದ ಕೆಲವು ಮಸ್ತ್ ಉಂಡಿತ್ತು ಆನ್ಲೈನ್ ಜಾಬ್. ಆನ್ಲೈನ್ ಡೇ ಬೇಲೆ ಬಂದು ಅಂಚಿತ್ತಿನ ಕೆಲವು ಜಾಬದ ಬಗ್ಗೆ ನಿಕ್ಲು ಮರಲಾದ 18,000 ವಾರಡು ತಿಕ್ಕೊಂಡತ್ತ ದಿನಟ್ಟು ತಿಕ್ಕೊಂಡತ್ತ ಆತು ಲೆಕ್ಕ ಮಂತದ್ದು ಈತ ವರ್ಷಗ ಆನಾಗ ಈತ ಆವಣ ನೋಡಿದ ಲೆಕ್ಕ ಮಂತದ್ದು ನಿಕ್ಲು ಆ ಬೇಲೆಗೆ ಅಪ್ಲೈ ಮಾಡ್ಪಾರ ಐಟಿ ಈತ ಕಾಸು ಕೊರ್ಲಿಕ್ಕೆ ಏನು ನಿಕ್ಲ ಏನು ಪೇಟಿಎಮ್ ಆಡ ಸಾಲ ಮೂಲ ಮಂತ ಬಂಗಾಡು ಐಗೆ ರಿಜಿಸ್ಟರ್ ಮಾಡ್ಪಾರ ಕಟ್ಟದು ಬಿಡ್ಪಾರ ಅವೇ ಆಗ್ಲಿಗೆ ಆ ಸಂಬಳನೇ ನಿಕ್ಲು ಕೊರೋನಾ ಏತು ನಿಕ್ಲು ಪೇಟಿಎಮ್ ಟ್ರಾನ್ಸ್ಫರ್ ಮಾಡ್ತಾರೆ ಅವೇ ಸಂಬಳ ದಿನ ಕರಿಪುನಕ್ಲು ಆ ಆ್ಯಡ್ ಪಾಡು ತುಪ್ಪುಂಡು ಫಸ್ಟ್ ನಿಕ್ಲು ತೆರಿಯೋ ನೋಡು ಎನ್ನ ಚಾನಲ್ ನಿಕ್ಲು ಫಸ್ಟ್ ತುಪ್ಪುಂದಾಂಡ ಈ ಚಾನಲ್ಗೆ ತಪ್ಪಂದೆ ತುಳು ಚಾನಲ್ ಏನು ಹಿಡ್ದಾದು ನಿಕ್ಲು ಸಬ್ಸ್ಕ್ರೈಬ್ ಮನ್ಪುಡ್ದಾಯ ಪಂಡ ತುಳು ಚಾನಲ್ ನಿಕ್ಲೆ ಯಾನು ತುಳು ನಾಡ್ದಾಯ ಪಂಡ ನಿಕ್ಲೆ ಹೆಮ್ಮೆ ಇತ್ತು ನಾಡ ಈ ಚಾನಲ್ ತಪ್ಪಂದೆ ಸಬ್ಸ್ಕ್ರೈಬ್ ಅಂತ ಹೆಂಗೆ ಸಪೋರ್ಟ್ ಮಾಡ್ತವನೆ ಪಂದು ಯಾನ್ ಕೇನೋಣೆ ಅಂಚನ ಬಳಿ ವಿಡಿಯೋ ಶುರು ಮಾಡ್ಬೇಕು. ಈ ವಿಡಿಯೋಡು ಪಂಡಿಲಕ್ಕನೆ ನಮ್ಮ ಈ ಆನ್ಲೈನ್ ಜಾಬ್ ಬಿಸ್ನೆಸ್ ಪಂಡ ಮಸ್ತ್ ಉಂಡು ನೆಟ್ಟಡು ತೂಯಿನಂಡ ಏತ್ತಲ ತಿಕ್ಕೊಂಡು ಕೋಟಿ ಗಟ್ಟಲೆ ತಿಕ್ಕೊಂಡು ಆನ್ಲೈನ್ ಬಿಸ್ನೆಸ್ ಐಟು ಪೂರಲ್ಲ ಆನ್ಲೈನ್ ಬಿಸ್ನೆಸ್ ಎಡ್ಡೆತ್ತವು ಪಂಡ ಪೂರಲ್ಲವು ಬಿಸ್ನೆಸ್ ಅಂತ ಪಂಡ್ರ ಆಪ್ಜಿ ಕೆಲವೊಂಜಿ ಬಿಸ್ನೆಸ್ ಹಾಕಲ್ನ ಕಾಸು ಮುಟ್ನ ಬಿಸ್ನೆಸ್ ಇದ್ದಲ್ಲ ಆ್ಯಡ್ ಪಾಡ್ದು ಸಾಧ್ಯತೆ ಉಂಟು ದಾಯಪಂಡ ನಿಕ್ಲು ಕೊರ ನಾ 3,000 4,000 2,000 ಕಟ್ಟನ ಅಂಜಿನ ಕಾಸು ಉಂಡತ ಆ 8 ದಿನ ಕರಿಪುನಕ್ಲಿಲ್ಲ ಅವಳು ಆ್ಯಡ್ ಪಾಡ್ದು ಸಾಧ್ಯತೆ ಉಂಟು ಅಂಚೆ ಎಂಟದ ನಿಕ್ಲು ದುಂಬು ತೋಡಾಯಿನು ಆನ್ಲೈನ್ ಬಿಸ್ನೆಸ್ ಹೆಂಗೆ ಬುಡ್ಚಿ ಮೊಬೈಲ್ನ ಪಡು ಲ್ಯಾಪ್ಟಾಪ್ ಪಡು PC ಪಡು ಮళ్ళీ ಇಂಟರ್ನೆಟ್ ಪಡು ಮళ్ళీ TV ಪಡು ಆನ್ಲೈನ್ ಬಿಸ್ನೆಸ್ ಮಾಡ್ತಾರೆ ನಿಕ್ಲು ಬುಡ್ಚಿ ದಾಯಪಂಡ ಐಟು ಮುರ್ಕುನು ನಿಕ್ಲೆ ಅಕ್ಕಲತ್ತು ನಿಕ್ಲು ಹೊರ ಕಟ್ಟನ ಅಂಚಿತ್ತನ 3,000 ಆದಪ್ಪು 2,000 ಆದಪ್ಪು 1,000 ಆದಪ್ಪು ಅವಾಕಲ್ನ ಒನಸದ ಕಾಸು ಅವು ಇಜ್ಜಿನಂಡ ನಿಕ್ಲಿಗೆ ಒರ್ಜಿನಂಡ ಹಾಕ್ಲಿ ಕಾಸು ಇಜ್ಜಿ ಐಕೋಸ್ಕರ ನಿಕ್ಲೆಗೆ ಬೇಲೆ ಇತ್ತನಂಡ ಬೇತೆ ಬೇಲೆ ಇಂಚ ಕೇನೊಂದು ಪೋಯಿನಂಡ ಬೇಲೆ ಉಂಡು ನೆಟ್ಟಡು ಜಾಬ್ ಲಿಂಕ್ಸ್ ಪೂರ ಪಾಡದು ಐಟು ಪೂರ ಕೆಲಸ ತಿಕ್ಕೊಂಡು ಅವಲ್ಲ ಓಕೆ ಈ ಆನ್ಲೈನ್ ಜಾಬ್ ಬಡ್ಚಿ ದಯಬಂಡ ನಿಕ್ಲಿ ಕೊರ್ನಂಚಿನ ಆ ಕಾಸು ಹಾಕ್ಲಿ ದಿನ ಕರಿಪಿರು ದಯಬಂಡ ನಿಕ್ಲಿ ಭಂಗ ಮತ್ತದು ಅವು ಉಂಡಡ ಬೇಲೆ ಉಂಡಡ ಅವಳು ಬೇಲೆ ಸುಲಭ ಬೇಲೆತ ಮೆಸೇಜ್ ಮಾಡ್ನ ಬೇಲೆತ ವಿಡಿಯೋ ಮಾಡ್ನ ಬೇಲೆತ ವಿಡಿಯೋ ತೂಪ್ನ ಬೇಲೆತ ಕೆಲವೊಂದು ಇಪ್ಪು ವಿಡಿಯೋ ತೂದು ಈತ ಕಾಸು ಮಾಡ್ಕೊಳ್ಳಿ ಬಂದು ವಿಡಿಯೋ ತೂದು ಕಾಸು ಮಾಡ್ತಾರೆ ಉಂಡ ವಿಡಿಯೋನ ಮ್ಯಾಪಲ್ಲ ತೂಪು ಇಟ್ಟು ಕಾಸು ಹಾಕ್ಲಿಕ್ಕೆ ಕೊಟ್ಟು ಎಂಚ ಹಾಕ್ಲಿಕ್ಕೆ ಕೊಟ್ಟು ಹಾಕ್ಲೆ ಎಂಚ ಇಟ್ಟು ಲಾಭ ಇಜ್ಜಂದ ಒಳ್ಳೆ ಬಿಸ್ನೆಸ್ ಇಜ್ಜ ಅಂಚೆ ಅದು ನಿಕ್ಲಿ ಫಸ್ಟ್ ತೋಡೊಂದು ಅಂದ ಬೇಲೆ ಅತ್ತ ನೆಟ್ಟು ಆದ ಲಾಭ ಉಂಡು ಹಾಕ್ಲಿಕ್ಕೆ ಬಂದು ಫಸ್ಟ್ ನಮ್ಮ ತೋಡಾಯಿ ನಮಕ್ಕದಾದ ಲಾಭ ಉಂಡು ಬಂದು ನಮ್ಮ ತುಪ್ಪನದು ಫಸ್ಟ್ ಹಾಕ್ಲಿಕ್ಕೆ ದಾದ ಲಾಭ ಉಂಡು ಹಾಕ್ಲಿಕ್ಕೆ ಲಾಭ ಇಜ್ಜಿ ಹಾಕ್ಲಿ ಒಳ್ಳೆ ಬಿಸ್ನೆಸ್ ಮಾಡ್ಬಿಟ್ಟಿರಿ ಅದಕ್ಕೋಸ್ಕರ ನಮಕ್ಕೆ ಲಾಭ ಇಜ್ಜಿ ನಮಗೆ ಲಾಭ ಅಸಲ್ ತಿಕ್ಕಲ್ಲ ಯಾವ ಉಂಡತ್ತ ಒಂದೊಂಚತ್ತು ಹಾಕ್ಲಿಕ್ಕೆ ಲಾಭ ಇಜ್ಜಿ ಅಂದರೆ ಒಳ್ಳೆ ಬಿಸ್ನೆಸ್ ಮಾಡ್ಬಿಟ್ಟಿರಿ ಅಂಚೆ ನಡ್ತದೆ ಈ ಡಾಟಾ ಎಂಟ್ರಿ ಆದಪ್ಪು ಆನ್ಲೈನ್ ಕೆಲಸಗಳಾದಪ್ಪು ಕೆಲವೊಂದು ಆನ್ಲೈನ್ ಕೆಲಸ ಮಸ್ತ್ ಉಂಡಿತ್ತೆ ಈ ನೆಟ್ಟು ಉಪ್ಪುನ ಅವೇ ದಿಂಜಿದು ದಾಯಬಂಡ ಜನಕ್ಕೆ ಮಂಗೆ ಅದು ಒಂಜತ್ತೊಂಜಿ ವಾರಡೊಂಜಿ 3,000 ಹಾಕ್ಲಿ ಕನ್ಫರ್ಮ್ ತಿಕ್ಕೊಂಡು ಮಾತೆಲ್ಲ ಸ್ಟೂಡೆಂಟ್ ನಕ್ಲು ಇಲ್ಲೇರು ಕುಡ್ಲ ನಮ್ಮ ಏನಂಡ ಲಕ್ಷ ಗಟ್ಟಲೆ ಸ್ಟೂಡೆಂಟ್ ನಕ್ಲು ಈ ಸಾರಿ ಕೊರೋನಾದ ಇಜ್ಜಿನಂಡ ಲಕ್ಷ ಗಟ್ಟಲೆ ಸ್ಟೂಡೆಂಟ್ ನಕ್ಲು ಎ ಗ್ರೇಡ್ ಪಾಸ್ ಆಯ್ದು ಬರ್ಪನಕ್ಲು ಇಲ್ಲೇ ಅಕ್ಲಿಗೆ ಮತ್ತು ಬೇಲೆ ಇಜ್ಜಿ ಇಲ್ಲಾಡು ಮನೆ ಬಂದು ಕುಳ್ಳೋಡು ಬಂದು ಲ್ಯಾಪ್ಟಾಪ್ ಜೋಕ್ಲು ಅಪ್ಪೆ ಮೇಲೆ ಎತ್ತು ಕೊಡ್ಬೇಕು ಜೋಕ್ಲಿ ಲ್ಯಾಪ್ಟಾಪ್ ಎತ್ಕೊಂಡು ಐಟು ಒಂದು ಬಿಸ್ನೆಸ್ ಮನ್ ಪಡ ಬಂದು ಐಟು ಬಿಸ್ನೆಸ್ ಮನ್ಪುಣ್ ಇಚ್ಚಾನೆ 3,000 ಕಟ್ಟನು 4,000 ಕಟ್ಟನು 10,000 ಕಟ್ಟನು 20,000 ಕಟ್ಟನು 1 ವಾರದಲ್ಲಿ ಎಷ್ಟು ಗಳಿಸಿ 1 ವಾರದಲ್ಲಿ 20,000 ಗಳಿಸಿ ಬಂದು 1 ವಾರದಲ್ಲಿ 20,000
ಹೋಯ್ತು. ಎನ್ನವ್ರಿ ದೋಸೆ ಇತ್ತು ಅಂಚನೆ ಮೋಜಿ ಸಾರ ಕಟ್ಟದು ನೀರಿಗೆ ಭಸ್ಮ ಗುಜ್ಜಿಲಕ್ಕ ಮಂತು ಬಿಡ್ತಿ ತೇಬಣ್ಣ ಮೋಜಿ ಸಾರ ಪೋಯಿನೇವು ಅಲಕ್ಕ ಎಲ್ಲ ಕೊರಪೆ ಎಲಂಜಿ ಕೊರಪೆ ಎಲ್ಲ ಬರ್ಪುಂಡು ಬೇಲೆ ಎಲಂಜಿ ಬರ್ಪುಂಡು ಅವು ರಿಜಿಸ್ಟರ್ ಆತಜಿ ಅವು ಕೋಡ್ ಆತಜಿ ಇಂದು ಕೋಡ್ ಆತಜಿ ಈ ಕೋಡ್ ಆತಜಿ ಎಂಚಿ ಕೋಡು ಇಂಟದ ಕೋಡ ಎಂಚಿನ ಅವಸ್ಥೆ ಮಾರು ಪಕ್ಕಡ ಮಂಗೆ ಅನ್ನತವ ಐಕೋಸ್ಕರ ಅಂಚಿತ್ತಿನ ಬೇಲೆಗೆ ಬಡದು ನಿಕ್ಲು ಬಂಗವರು ಅಂಚಿತ್ತಿನ ಬೇಲೆನು ಏರೆಗ್ಲ ಮನ್ಪಂದ್ಲಕ ನಿಕ್ಲು ಈರು ಪಂಡ್ಲೆ ಪಂಡೆ ಇಂಕ ಆರು ಪಂಡೆ ಆಯ್ ಪಂಡೆ ಐಕೋಸ್ಕರ ಯಾನ ಈ ವಿಡಿಯೋ ಎಂಕೆ ಜಿರವು ಆಯ್ತ ಬಗ್ಗೆ ಅದು ಗೊತ್ತಿಜ್ಜಾನು ಆನ್ಲೈನ್ ಬೇಲೆ ಬಂಡವು ಆನ್ಲೈನ್ ಮಂಗೆ ಮಲ್ಪನ ಅಂಚಿತ್ತಿನ ಬೇಲೆ ಆನ್ಲೈನ್ ಏರು ತೂಪೇರು ಆನ್ಲೈನ್ ಏರು ಉಪ್ಪೇರು ಅಕ್ಕಲು ಆನ್ಲೈನ್ ಬಿಸ್ನೆಸ್ ಮಂಗೆ ಅದು ಉಪ್ಪೇರು ಇತ್ತ ಜವನರು ಎನ್ನಂಚಿತ್ತಿನ ಜವನರು ಕೆಲವರಿಗೆ ಗೊತ್ತುಂಟು ಆನ್ಲೈನ್ ಬೇಲೆ ಏರ್ಲು ಒಪ್ಪಜೀರು ಮೆಸೇಜ್ ಬರ್ಕೊಂಡು ಐಟ್ ಪ್ರೂಫ್ ಮತ್ತು ತೋಜಿಪಬೇರು ಫೋಟೋ ಪಾಡ್ದು ಮೂಲು ಈ ವಾರಡು ಕೆನರಾ ಬ್ಯಾಂಕ್ದು ಈತೆ ಅಕೌಂಟು ಈತು 20,000 ಪೌಂಡು 30,000 ಪೌಂಡು 12,000 ಪೌಂಡು 2 ದಿನಕ್ಕೆ 4,000 ಪೌಂಡು 2 ದಿನಕ್ಕೆ 4 ರೂಪಾಯಿಲು ಬತ್ತು ಚೇಳು ಒಕ್ಕಡೆ ಜಲ್ಲ ಪಾಡು ದಾಯಿ ಜನಕ್ಕೆ ಮಂಗೆ ಆವಡು ಬಂದು ಅಕ್ಕೆ ಕಡಪುಡು ಮೂಕಲು ನಾಲ್ಕು ಎಡಿಟ್ ಮಾಡ್ತಾರೆ ನಮ್ಮಕ್ಲ ಒಂಜಿ ಕೆನರಾ ಬ್ಯಾಂಕ್ ತಂದು ಪಾಡ್ದು ಪ್ರೊಫೈಲ್ ಪಾಡ್ದು ಬಕ್ಕ ಇಟ್ಟು 5,000 ಲಕ್ಷ ಬಂದು ನಮ್ಮಕ್ಲ ಪಾಡ್ದ ಇನ್ನು ತೋಜಿ ಬಂದ ಹೆಂಗೆ 5,000 ಬೈದಿಂಡು 5 ಲಕ್ಷ ಬೈದಿಂಡು ಏನಂತ ನಂಬೇರವಲ್ಲಿ ಐನ್ ಮತ್ತೆ ನಂಬ್ಯ ನಮ ಮುರುಕ್ಯ ಐಕೋಸ್ಕರ ಕಪ್ಪಲ್ ಮುರ್ಕೊಂಡು ಬಂದು ನಮ್ಮ ನಂಬೇರವಲ್ಲಿ ಅಂಚಿತ್ತಿನ ಒಯ್ನ ನಂಬೇರವಲ್ಲಿ ಐಕೋಸ್ಕರ ನಮ್ಮ ಈ ಆಫ್ಲೈನ್ ಬೇಲೆ ಅನ್ಪಡು ಪಿದಾಯದ ಬೇಲೆ ಮುಳೆ ಎಂಜನ ಒಂಜಿ ಪಂತಿ ತೆಪ್ಪುನ ಬೇಲೆ ಅಲ್ಲ ಗರ್ಪುನ ಬೇಲೆ ಅಲ್ಲ ಸೆಂಟ್ರಿಂಗ್ ಬೇಲೆ ಅಲ್ಲ ಈ ಒಂಜಿ ಬೇಲೆ ಬಿಡ್ಚಿ ತೇಪನ್ ಆನ್ಲೈನ್ ಬೇಲೆ ಆಪುಜಿ ಆನ್ಲೈನ್ ಬೇಲೆ ನಮ್ಮ ಅವು ಅಕ್ಲಿನ ಕಾಸು ತಿಕ್ಕಳಕಂಡು ತಿಕ್ಕಿಚಿಲ್ಲ ತಾಲನ್ ಪೇರು ಆಪುಜಿ ಆಗ್ಲ ತಾಲನ್ ಪೇರು ಆಯ್ಚಿ ಪನ್ಪೇರು ಕಂಪ್ಲೇಂಟ್ ಕೊರಲ ಪನ್ಪೇರು ಐಕ್ ಮತ್ತೆ ದಾಯ್ಪು ಈತಿ ಕೆಲಸ ಉಂಡತ್ತ ಗೌರ್ಮೆಂಟ್ ಈತಿ ಕೆಲಸ ಉಂಡತ್ತ ಐದು ಸರ್ಚ್ ಮಾಡ್ಪಡೈತ ಬಾಡ ಶೀರ ಐಕೋಸ್ಕರ ಪನ್ಪು ಎಲ್ಲ ಮಂಗೆ ಆತಜಿ ನಿಖಲ್ಲ ಮಂಗೆ ಯಾರ ಬಲ್ಲಿ ಈ ವಿಡಿಯೋ ತುಪ್ಪನಕ್ಲೆ ಮಾತಾಡಿಗಳಂಜಿ ಏನು ಪನ್ಪುಂಡಿದ್ವಿ ದಯಮಂತದು ಈ ಆನ್ಲೈನ್ ಕೆಲಸ ಆನ್ಲೈನ್ ಬಿಸ್ನೆಸ್ ಲ್ಯಾಪ್ಟಾಪ್ ಕೆಲಸ ಅನ್ಪ್ಲೆ ಒಂಜಿ ವಾರಡ ಬೇಲೆ ಈತಿ ಕಾಸು ಮಲ್ಪ್ಲೆ ವಿಡಿಯೋ ತುದ್ದು ಬೇಲೆ ಅನ್ಪ್ಲೆ ವಿಡಿಯೋ ಮಲ್ತು ಬೇಲೆ ಅನ್ಪ್ಲೆ ಅವಳು ಕೈಕಾರ ಆಡೋದು ಬೇಲೆ ಅನ್ಪ್ಲೆ ದಾಲ ಬಿಡ್ಚು ನಮ್ಮ ಬೇಲೆ ಶಕ್ತಿ ಇತ್ತಿನ ಬೇಲೆ ಶಕ್ತಿ ಇಜ್ಜಿರ ಬೇಲೆ ಹೆಚ್ಚು ಅಂಚಿತ್ತು ನಾವು ತಿಂಕೊಂಡ್ಬಿಡು ಏತ್ ಕಾಲದ ತುಪ್ಪಾಡು ಕುಡ್ಲ ತಕ್ಲಿಗೆ ಮೂರು ಸಿಟಿ ಸೆಂಟರ್ ಬಂದು ಬೇಲೆ ಉಂಟು ಪೊಣ್ಣುಲೆಗಿಲ ಬೇಲೆ ಉಂಟು ಆನುಲೆಗಿಲ ಅವಳು ಬೇಲೆ ಉಂಟು ಇಂಚಿನೋಡ ಇಂಚಿನೋಡ ಸೇಲ್ಸ್ ತಿಕ್ಕೊಂಡು ಇಂಚಿನೋಡ ಅಂಚಿನ ITI ಯಾವೈತ ಮತ್ತೆ ಬೇಲೆ ತನ ಇಂಚಿನ ಇಲ್ಲಿ ಬೇಲೆ ತಿಕ್ಕೊಂಡು ವಾರಡು 4 ದಿನ ಬೇಲೆಲ್ಲ ಒಕ್ಕಡೆ ಜನ 4,000 ವಾರ 4,000 ಕಡಪು ಖರ್ಚು ಅಂತ ದಕ್ಕುನಿಗೆ ವೇಸ್ಟ್ ಮಾಡ್ನಿಗೆ ಈ ಬೇಲೆ ಬೆಸ್ಟ್ ಬೇಲೆ ನಾನು ಅಂತ ಅಂಚೆನದು ಅದು ತಪ್ಪಂದೆ ನಮ್ಮ ಇಂಚಿತ್ತು ನೊಂಜಿ ಗುಂಡಿಗೆ ನಮ್ಮನೆ ಮಂತನ ಗುಂಡಿಗೆ ನಮ್ಮ ಬೂರಂದ್ಲಕ ಆಯನೈತೆ ನಮ್ಮ ಪ್ರಯತ್ನ ಮಲ್ಪಕ ಪನ್ನದು ಈ ವಿಡಿಯೋನು ಉಂತವೆ ವಿಡಿಯೋ ತೂಯಿನ ಮಾತೇರಗಲ ಧನ್ಯವಾದ ಜೈ ತುರೋಣ.